ಹಾಯ್ ಬೊಕ್ಕ ಮಾತೆರ್ಲೆಂಚೊಲ್ಲಾರು ಕಾಣದ ಚಾ ಪರಿಯರ ತಿಂಡಿ ತಿಂದಾರ ದಾದೆ ತಿಂಡಿ ಯಾನಿನ್ ಒಂಜಿ ಅಂಗಡಿ ಪೂಜೆ ಉಂಡು ಅಂಚ ಪೋಯಿಂದು ಪಿದಾಡ್ದೆ ಎಲ್ಲಿಯ ಅಂಗಡಿ ದಾದ ಪ್ರವಲ್ತಂದೆಲ್ಲ ಗೊತ್ತಿದೆ ದಾಲ ವಿಶೇಷ ಪೂಜೆ ಇಜ್ಜಿ ಒಂಜಿ ಬೊಲ್ಪ ಪೊತ್ತಾದ ಒಂಜಿ ಓಪನಿಂಗ್ ಮಲ್ಪನಾತೆ ಪೋಯಿ ತುಲೆ ಎಂಕುಲು ಅಂಗಡಿ ತಡೆ ಬತ್ತ ಬೋರ್ಡ್ ಮಾತ ಇತ್ತೆ ಪಾಡ್ಯಾರ ಕೊಂಚೂರು ಪೂ ಮಾತ ಪಾಡ್ದಾರ ಅಲ್ಲೇ ಮತ್ತು ಸಟ್ಟಿಗೆ ಮತ್ತು ಮಲ್ತೊಂದು ಬಣ್ಣ ಒಂದು ತೋರಣ ಪೂರ ಕಟ್ಟುತ್ತೀರು ಮತ್ತು ಸರಿ ಮಲ್ತೊಂದುಲ್ಲೇರು ಇತ್ತೆ ಪೂಜೆ ಶುರು ಹಾಕೊಂಡು ಇತ್ತೆ ಬತ್ತಿನಾತಿ ಅಲ್ಲೇ ಭಟ್ರು ಬತ್ತಿರು ಪೂಜೆ ಶುರು ಆವಡು ನನ್ನತ್ತೆ ಟೂಲ್ಸುಲೇನು ಮತ್ತು ಲೈಕ್ ಮತ್ತು ದೀತೇರು ಕ್ಲೀನ್ ಮಲ್ತದೆ ಐಕಲ ಪೂಜೆ ಮಲ್ಪರಂಡು ಬೊಕ್ಕ ಒಂದು ದಾದಿತ್ತ ಅಂಗಡಿ ಪಂಡ ಈ ನಮ್ಮ ರಿಪೇರಿ ಬೊಕ್ಕ ಪ್ಲಮ್ಮಿಂಗ್ದ ಬೊಕ್ಕ ವೈರಿಂಗ್ದ ಮಾತ ಮಲ್ಪೇರು ಮೂಲು ಪಟಾಪಟ್ ಮಲ್ತು ಕೊರ್ಪೇರು ಅಂಚ ಬರೋಲಿ ಎಲ್ಲ ಆಸ್ಪಾಸ್ ತಕ್ಕಿ ಪೂರ ತುಲೆ ಒಂದು ಒಲ್ಪ ಪಂಡ ಒಂದು ಕಲ್ಲಬೆಟ್ಟು ಮಹಾಮಾಯಿ ದೇವಸ್ಥಾನ ತುಂಬು ಹಳೆ ಮಾರಿ ಗುಡಿ ಬನ್ನೊಂದು ಇತ್ತು ಕನ್ನಡೋಡು ಇತ್ತೆ ಬನ್ನಾಗ ಹೊಸತ್ತಾಗ್ತದೆ ಅಂಚ ಹೊಸ ಮಾರಿ ಗುಡಿ ಮನೊಂದು ಐಟ ಗ್ಯಾರೇಜ್ ಉಂಡು ತುಲೆ ಐತ ಬರಿಟ್ಟೆ ಮಲ್ದೇರು ಬೊಕ್ಕ ತಲೆ ಮೇರೆ ಅವೇನು ನಡಪುಡ್ನಾರು ಪಂಡ ಪ್ರವೀಣಂದು ಮುಲ್ತಾರ ಹತ್ತಾರು ಶನಿವಾರ ಸಂತದಾರು ಅಂಡ ನಮ್ಮನ ಪೂರ ಫ್ಯಾಮಿಲಿ ಪೂರ ಮುಲ್ಪನೆ ಪುನತೆ ಅಂಚ ಮೂಲೆ ಅಂಗಡಿ ಮಲ್ದೇರು ಅಂಚ ಒಂಜಿ ಅಂಗಡಿ ಓಪನಿಂಗ್ ಲೆತ್ತೇರು ಬತ್ತ ಪಂಡ ಒಂದು ಬೇತೆ ಇರ್ಲತ್ತು ಎನ್ನ ಒಂಜಿ ಮಾಮನ ಮಗೆ ಎನ್ನ ಎಂಕ ಮೈತನೆ ಅವಡು ಬೊಕ್ಕ ದಾದ ಗೊತ್ತುಂಡಿ ಒಂದು ಅಕಲೆಗೆ ಇಡೇಗೆ ಕನತ್ತು ಕೊರಡು ನಜ್ಜಿ ನಿಖಲು ಒಂದು ಮುಲ್ತಾಯಿ ನೆಟ್ ಬೋರ್ಡು ಮತ್ತು ಬರೋದು ಪತಂಬು ಎರಡ ನಿಗ್ಲಿಗೆ ಅಲ್ತದ್ದು ಒಂಜಿ ಫೋನ್ ಮಲ್ತದ್ದು ನಿಗ್ಲು ಒಲ್ಪ ಉಲ್ಲಾರು ಅಲ್ಪಾಡ್ದೆ ಒಂಜಿ ಸರ್ವಿಸ್ ಕೊರ್ಪೇರು ಬತ್ತದು ಇಲ್ಲಡೆ ಬತ್ತದು ಸರ್ವಿಸ್ ಕೊರ್ಪೇರು ಮಲ್ತು ಕೊರ್ಪೇರು ಒಂಜ ಪತಂಬತ್ತು ಮಲ್ಪೇರು ಹತ್ತು ನಂಡು ಅಲ್ಪನೆ ಮಲ್ಪರೆ ಪುಂಡು ಅಲ್ಪನೆ ಬತ್ತು ಮಲ್ಪೇರು ಒಂಜಿ ಪ್ಲಮ್ಮಿಂಗ್ದಲ್ಲ ಅಂಚೆನೆ ಬೊಕ್ಕ ವೈರಿಂಗ್ದೆಲ್ಲ ಅಂಚೆನೆ ರಿಪೇರಿದೆಲ್ಲ ಅಂಚೆನೆ ಓವುಲ ಫುಲ್ ಸರ್ವಿಸ್ ಕೊರ್ಪೇರು ಬರ್ತದ ಬೊಕ್ಕ ಏಪಂದಾಲ ಅಜ್ಜಿ ಪಟಾಪಟ್ ಮಲ್ತು ಕೊರ್ಪೇರು ಪಂಡ ಇತ್ತ ಫಸ್ಟ್ ಸ್ಟಾರ್ಟಿಂಗ್ ಅದೇ ನನ್ನ ದುಂಬುಗಳ ಎಡ್ಡೆ ರೀತಿ ನಡಪುಡುವೇರೆಂದು ಪನ್ಪಾಯನ ಬೊಕ್ಕ ನಾದಬ್ಬ ನೋಡು ಬಂಡ ಇತ್ತ ಒಂಜಿ ಪೂಜೆ ಸ್ಟಾರ್ಟ್ ಆವೊಂದುಂಡು ತುಲೆ ಪೂಜೆ ಮಲ್ತೊಂದುಲ್ಲೇರು ಭಟ್ರು ಮಲ್ಪರೆ ಬತ್ತೇರು ಮತ್ತು ಇತ್ತ ಒಂಜಿ ಬೊಲ್ಪ ಮಾತ ಪೊತ್ತಾಯಿರತ್ತೆ ನನ್ನ ಒಂಜಿ ಪೂಜೆ ಸ್ಟಾರ್ಟ್ ಮಲ್ಪೇರಿತ್ತೆ ಅಂಡ ಒಂದು ನಮ್ಮನ ಮೂಲೆ ಮಾರಿಗುಡಿ ಉಂಡತೆ ಮಹಾಮಾಯಿ ದೇವಸ್ಥಾನ ಉಂಡತೆ ಅಲ್ತನೆ ಭಟ್ರಾರು ಅಂಚಾದ ಎಂಕುಲು ಬೇತೇರಲ್ಲೆಲ್ಲ ಇಜ್ಜ ದಯಪಂಡ ಎದುರುಡೆ ಮಹಾಮಾಯಿ ದೇವಸ್ಥಾನ ಉಂಡು ಬೊಕ್ಕ ಐತ ಎದುರುಡೆ ಆರ್ನನೆ ಒಂಜಿ ಕಟ್ಟಡ ಒಂದು ರೂಮ್ ಪೂರ ಆರ್ನನೆ ಅಂಡ ಎಂಕುಲು ಆಯನ ಮೇಲೆ ಲೆಪ್ಪುನ್ ಬೊಡ್ಚಿ ಬೇತೆ ಪುರೇತೆರನ್ ಭಟ್ರೆನ್ ಪುರ ಲೆಪ್ಪುನ್ ಬೊಡ್ಚಿ ಅಂಡ ಮೇರೆ ಅಮ್ಮನ ಪೂಜೆಲ ಆರೆ ಮಲ್ಪುನು ಜಾರೆ ಮಲ್ಪಡ ಅರ್ನ ಕೈಟೆ ಮಲ್ತಂಡು ಎಡ್ಡ ಅವ ಬಂತು ವಿಶ್ವಾಸೋಡು ಚಾರಡನೆ ಪಂಡ ಎಂಕುಲು ಆರೆ ಮಲ್ಪಡ ಅಂಚ ಪೂರ ಅಚ್ಚುಕಟ್ಟಾದ ಮಲ್ತೊಂದುಲ್ಲೇರು ತುಲೆ ಮಸ್ತ್ ಖುಷಿ ಅಂಡ ಐತೆ ತುಲೆ ಮಸ್ತ್ ರೀತಿಡು ಒಂಜಿ ಎಡ್ಡ ರೀತಿಡು ಮಲ್ತೊಂದುಲ್ಲೇರು ತುಲೆ ಮಾತ ಎಂಚ ಮಲ್ಪುಡು ಅವೆನ್ ಪೂರ ಒಂಜಿ ಅಚ್ಚುಕಟ್ಟದ ಎಂಕ ಖುಷಿ ಅಂಡ ಮಸ್ತ್ ಆರು ಮಲ್ಪನ ಒಂಜಿ ರೀತಿ ಫಸ್ಟ್ ಹಿಡ್ದೆ ತೂ ಒಂದು ಉರ್ಲೆ ಈ ಇನಿ ಅಂಗಡಿದ ಪೂಜೆದ ಫಸ್ಟಿಗೆ ಬತ್ತೆ ಅಂಚ ಭಾರಿ ಶೋಕ್ ಮಲ್ತೊಂದುಲ್ಲೆ ಇರ್ತಲೆ
ಒಂಜಿ ಅಂಗಡಿ ಪೂಜೆದ ವೀಡಿಯೋನು ಪಾಡೊಂದುಲ್ಲೆ ತೂಲೆ ಪೂಜೆ ಪೂರ ತೋಜ್ಪಾಯ ನಿಕ್ಲೆಗ್ ಎಂಚಾಂಡ್ ಪೂಜೆ ಇಷ್ಟಾಂಡೆ ಪನ್ನಗ ನಮ್ಮ ಇಲ್ಲಡೆ ಎಂಚ ಪೂಜೆ ಮಲ್ಪತುಲೆ ಅವೇ ರೀತಿ ಮಲ್ದೆರ್ ಬೊಕ್ಕ ಅಂಗಡಿ ಮಲ್ಪನ ಪೂಜೆದ ಕ್ರಮಲ ಮಲ್ಪೊಂದುಲ್ಲೆರ್ ತೂಲೆ ಎಂಕ್ ಇಷ್ಟಾಂಡ್ ಪೂಜೆ ನಿಕ್ಲೆಗ್ ಇಷ್ಟಾಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಆಕಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಹೆಚ್ಚು ಲೈಕ್ ಕೊರ್ಲೆ ಬೊಕ್ಕ ಎನ್ನ ಕತೆ ನಿಖಿಲ್ನ ಜೊತೆ ಇಡೆಗ್ ಮುಗಿಪು ಇನ್ನಿತ ಕತೆ ಎಲ್ಲೆ ತಿಕ್ಕು ಎಡ್ಡೆ ವೀಡಿಯೋಡು ಬಾಯ್.